ಪನ್ಪುಜೆರ್ ರೇಗ್ಲ ಒಂಚಿತ್ನ ಸಬ್ಜೆಕ್ಟ್ ಅತ್ತೆರ್ಲ ಕ್ವಶನ್ ಗೆ ನೇರ್ಲ ಪನ್ಪೆರ ಅಂಚ ಅತ್ತಿಯೇ ಯಾನಂಜಿ ಎಂಚಿನ ಪನ್ನಿ ಪಾತೆರ್ ಬನ್ನ ಯಾನಂಜಿ ಪನ್ನಿ ಮಾರೆ ಈರಾಯ್ಕೆ ಬೆಚ್ಚ ಹೊರ್ಜಿ ಬೆಚ್ಚ ಎಂಚಿ ಪಾತೆರ್ ಬಕ್ಕೆಲ್ಲ ಎಂಚಿನ ಅಂದೆ ಎಂಚಿ ಅಂಚೆಯೇ ಯಾನ್ ಬನ್ನಿ ಇರೆಗ್ ಅರ್ಥ ಆಡಾ ಪಾತೆರ್ನ ಕರೆಕ್ಟ್ ಪಾತೆರ್ ಅರ್ಥ ಆಪುಂಡು ಯಾನ್ ತುಯ್ಯಂಡ ಅವು ಬುಡ್ದು ಇರ್ ಬೇತೆನೆ ಒಗ್ಗಟ್ಟು ಕೂಡ ತಯಾರು ಮಲ್ತದ ಇಂಕೇನು ಅರು ಅಂಚೆ ಪನ್ನಿ ಆರ್ತೋಡು ಪನ್ನಿ ಅಂಚೂರೆ ಪಾತೆರ್ನ ಫಾಸ್ಟ್ ತೈರೆಗ ಅಂದಾಜ್ ಆಯ್ಜಿ ಅಂಚದ್ ನಮಸ್ತೆ ಗೈಸ್ ಸುಡಲ್ ದಿಂಜನ ಸೊಲ್ಮೇಲು ಇನಿ ಎನ್ನ ಕಂಡನೆ ಒಗ್ಗಟ್ಟಿಗೆ ಏನವರಿಗೆ ಗೈಸ್ ನನಗೆ ಎತ್ತಿತ್ತು ಕಷ್ಟದಕ್ಕೇನು ಇರ್ಂದಿ పొడిగా ఉండు దాదాపు ఉత్తర ಗೊತ್ತು ಜನ್ಲ ಗೊತ್ತ ಒಂದಿಜ್ಜಿ ಬೇಗನೆ ಪಂತಿನ ಕಾಪಿ ಹಾಕಿದೊಲಿ ಇಂದು ಹೋಜಿಂಡು ಎಕ್ಸಾಮ್ ಇಂಚ ಕಾಪಿ ಹಾಕುವೆ ರಂಚನೆ ಕಾಪಿ ಹಾಕಿದೊಲಿ ಪಂಡ ಹಿಂಗೆ ಗೊತ್ತಿಜ್ಜಿ ಮತ್ತೆ ಏತೆ ಕುತ್ತರ ಕೊರ್ಪು ಜಿಂದ ಗೊತ್ತ ಒಂದಿಜ್ಜಿ ಏನ ಮರ್ಯಾದೆ ಪಚ್ಚವ ಸುಲಭದಕ್ಕೇನ್ಲೆ ಬೊಕ್ಕ ಸುಲಭ ಕೇಂಡರ್ಲ ಸನಿಯರಿ ಮೂಜಿಗೆ ಕೋರಿ ಕಜಿಪ್ಪು ಸುಕ್ಕ ಸ್ಟಾರ್ಟ್ ಮಲ್ಪಡ ಓಕೆ ಸ್ಟಾರ್ಟ್ ಮಾಡ್ಬಿಡಿ ಕಿರೀಟ ಉಂಡು ರಾಜೆ ಹತ್ತು ಗಡ್ಡ ಉಂಡು ತುರುಕೆ ಹತ್ತು ಏರವು ಕಿರೀಟ ಉಂಡು ರಾಜೆ ಹತ್ತು ಗಡ್ಡ ಉಂಡು ತುರುಕತ್ತು ತುರುಕೆ ಬಂಡೇನ ತುರುಕೆ ಬಂಡ ಕಿರ್ಮುನ್ಗೆ ಪಂಡ ಸನ್ಯಾಸಿ ಪುರ ಹತ್ತು ಕಿರೀಟ ಉಂಡು ರಾಜೆ ಹತ್ತು ಗಡ್ಡ ಉಂಡು ಸನ್ಯಾಸಿ ಹತ್ತು ಬೆಂಕಿ ಒಟ್ಟಿನ ನೋ ನೀರು ನೋ ನಿಕ್ಕಿನಿ 15 ಒಗಟ್ಕೆ ಅನ್ಬೆ 15 ಎಟ್ಟಿ ಏತೆಕ್ ಕರೆಕ್ಟ್ ಆನ್ಸರ್ ಪನ್ಪ ತೂಡು ಈ ಪಂಡಿ ಜಂಡ ಗೈಸ್ ನಿಕ್ಲೇ ಪನ್ಲೆ ಅದು ಗೊತ್ತುಂಡೆ ಪಬ್ಲಿಕ್ ಕ್ವಶನ್ ಕೇಳನಕ 10th ಡಿತ್ತ ಪಬ್ಲಿಕ್ ಆವಂದುಂಡತೆ ಅಂಚ ಕ್ವಶನ್ ಕೇಳನಕ ಕೇನಂದಿರ್ಲೇರಿ ಅದು ಆನ್ಸರ್ ಗೊತ್ತು ಜಾ ಕಿರೀಟ ಉಂಡು ರಾಜೆ ಹತ್ತು ಗಡ್ಡ ಉಂಡು ಸನ್ಯಾಸಿ ಹತ್ತು ಬಕ್ಕೆ ಏರವು ಗೊತ್ತು ಚೆಂಕ್ ಗೊತ್ತು ಜಾ ಗೊತ್ತು ಓಕೆ ಗೈಸ್ ನಿಕ್ಲೆ ಆನ್ಸರ್ ಪನ್ಲೆ ನಿಕ್ಲೆಗ್ಲ ಒಂಜಿ ಆನ್ಸರ್ ದಬಂಡ ಎಂಕ್ಲ ಒಗ್ಗಟ್ಟುಡು ನಿಕ್ಲೆಗ್ಲ ಆನ್ಸರ್ ಕೊರಡು ತಲೆ ಮೇಲೆ ಹರಳು ಬಾಯಿಯಲ್ಲಿ ಬೆರಳು ನಾನು ಯಾರು ಬೆಂಕಟನ ನೋ ನೀರು ಈ ತುಳುಟೆಗೆ ಏನಾರು ಉಂಡ ಅವಕ್ಕೆಲ್ಲ ಕನ್ನಡಲ್ಲ ಉಂಡ ನಾಡು ಹೆಂಗೀರ್ನ ಕ್ವಶನ್ ಒಂಜೆ ಆನ್ಸರ್ ಗೊತ್ತು ಜಂತಿಯೇ ಪಂಡ ಮಂಡ್ಯದ ಮಿತ್ತು ಹರಳು ಬಾಯಿಡು ಬೆರಳು ಬಾಯಿಡು ಬಿರೆಲ್ಲು ನಾಳೆಗೆನಾ ನೋ ಬಿಮ್ಮ ನೋ ಕೈ ನೋ ಗೊತ್ತುಜ್ಜ ನಿಕ್ಲೆ ಆನ್ಸರ್ ಕೊರ್ಲೆ ಗೈಸ್ ಓಕೆ 32 ಜನ ಅಗ್ಗಿ ಬೇರು ಒರಿ ರುಚಿ ತೂಪೆ ಒಂಜಿ ಸರಿ ಐಟ್ ರಡ್ಡು ಉಂಡು 32 ಜನ ಅಗ್ಗಿ ಬೇರು ರುಚಿ ತೂಪೆ ಓಕೆ ಐಕೊಂಜಿ ಆನ್ಸರ್ ಸರಿ ಕೂಲಿ ಬೊಕ್ಕ ನಾಲಿಗೆ ಒಂಜಿ ಭಾಷ ಎಲ್ಲ ಕಾಂಡೆಂಕ್ ನೀರುಂಡು ಗುವೆಲ್ ಹತ್ತು ಜುಟ್ಟುಂಡು ಪೂಜೆದ ಭಟ್ರ ಹತ್ತು ಮೂಜಿ ಕಣ್ಣುಂಡು ಶಿವೆ ಹತ್ತು ತಾರೈ ಓಕೆ ಓಕೆ ಕರೆಕ್ಟ್ ಆನ್ಸರ್ ಓ ವಿಡಿಯೋ ಮಗನಲ್ಲಿ 5ನೇ ಕ್ವಶನ್ ಇದ್ದಲು ನುಂಗುತ್ತಾ ಗದ್ದಲ ಮಾಡುತ್ತಾ ಉದ್ದಕ್ಕೂ ಓಡುತ್ತಾ ಮುಂದೆ ಸಾಗುವ ನಾನ್ಯಾರು ಕುಜಲ್ ನೋ ಅವಳ ಕನ್ನಡನೆ ಇದ್ದಲು ನುಂಗುತ್ತಾ ಗದ್ದಲ ಮಾಡುತ್ತಾ ಉದ್ದಕ್ಕೂ ಓಡುತ್ತಾ ಮುಂದಕ್ಕೆ ಸಾಗುವ ನಾನ್ಯಾರು ಅಪ್ಪನಿಗೆ ತುಳುಟೇನ ಅರ್ಥ ಬಂದ್ಪೆ ಇದ್ದಿಲು ಪಂಡ ಇದ್ದಿಲು ತಿನ್ನೊಂದು ಗದ್ದಲ ಮಲ್ತೊಂದು ಪಂಡ ಗಲಾಟೆ ಮಲ್ತೊಂದು
ಉದ್ದಗುಲ ಪೋ ಒಂದು ದುಂಬು ದುಂಬು ಪೋಪು ನಾವು ಸು ನೋ ಬೆಂಕಿ ಪಟ್ನ ನೋ ಅವು ಯಾನ್ ಏರು ದುಡ್ಡು ನೋ ಏನದಿಪ್ಪು ಮಾಮಿಲ ಆನ್ಸರ್ ಗುರಿ ದುಡ್ಡುಗೆ ಹತ್ತು ದುಡ್ಡು ಹತ್ತಿಗೆ ಒಂದು 5ನೇ ಕ್ವಶನ್. ಹ್ಮ್ ಇದ್ದಲು ನುಂಗುತ್ತಾ ಗದ್ದಲ ಮಾಡುತ್ತಾ ಉದ್ದಕ್ಕೂ ಓಡುತ್ತಾ ಮುಂದಕ್ಕೆ ಸಾಗುವ ನಾನ್ಯಾರು? ದಾರಿ ನೋ ಉಲ್ಲತ್ತಿಗೆ ದಿಪ್ಪು ಕಾಸುಲತ್ ಬೆಂಕಿ ಪಟ್ನಲತ್ ನೀರ್ಲತ್ ಸಾದಿಲತ್ ಇಂಚಿನ ದಿಪ್ಪು ಆನ್ಸರ್ ಗೊತ್ತು ಜಾ ನೋ ಗೊತ್ತು ಜಂಕ್ ಗೊತ್ತು ಜಾ 5ನೇ ಆನ್ಸರ್ ಪನ್ಪೆ. ಇದ್ದಲು ನುಂಗುತ್ತಾ ಗದ್ದಲ ಮಾಡುತ್ತಾ ಉದ್ದಕ್ಕೂ ಓಡುತ್ತಾ ಮುಂದಕ್ಕೆ ಸಾಗುವ ನಾನ್ಯಾರು? ಆನ್ಸರ್ ಗೊತ್ತು ಜಿಗೆ ನಿಕ್ಲೆ ಪನ್ಲೆ ಗೈಸ್ ಆನ್ಸರ್. 6ನೇ ಕ್ವಶನ್. ಅಪ್ಪನ ದುಡ್ಡು ಎನಿಸೋಕ್ಕಾಗಲ್ಲ ಅಮ್ಮನ ಸೀರೆ ಮಡಿಸೋಕ್ಕಾಗಲ್ಲ ನಾನ್ಯಾರು? ಅಮ್ಮೇರ್ನ ದುಡ್ಡು ಲೆಕ್ಕ ಮಲ್ಪರ ಆಪುಜಿ ಅಮ್ಮನ ಸೀರೆ ಮಡ್ಪರ ಆಪುಜಿ. ಬೊಳ್ಳಿ ಆಕಾಶ ಬೊಳ್ಳಿಲ ಆಕಾಶಲ ಕರೆಕ್ಟ್ ಆನ್ಸರ್. ಓಕೆ ಓಕೆ 7ನೇ ಕ್ವಶನ್. ನೀರುಡೇ ಪುಟ್ಟುಂಡು ನೀರುಡೇ ಬುಳೆ ಉಂಡು ನೀರೇನು ತೂಂಡ ಕರಾಗುಂಡು ಯಾನ್ ಏರು? ಮೀನು ನೋ ಐಸ್ ನೋ ಉಪ್ಪು. ರೈಟ್ ಆನ್ಸರ್. 7ನೇ ಆನ್ಸರ್ ಕರೆಕ್ಟ್. ಏತ್ ಕೊರಿ ಆನ್ಸರ್ ಉತ್ತರ ಮೂಜಾ ಈ ಮೂಜಿ ಕೊರ್ನಿ ರಡ್ಡು ಕೊರ್ನಿ ಏ ಮೂಜಿ ಕೊರಿಯಾನ ಉತ್ತರ ಲೆಕ್ಕದಿಲ್ಲ ಮಾಮಿಂಜಿ ಕೊರಿಯ ನಾಲ್ ಕೂಡ ಒಂದು 2ನೇ ಕ್ವಶನ್. ಒಂಟಿ ಕಾರ್ದ ಕುಂಟೆ ಆಂಡಲ ಬೇಗ ಬಲ್ಪಿವೆ ಏರವು? ಬೊಗೋರಿ. ಓಕೆ ರೈಟ್ ಆನ್ಸರ್ ಬೊಗೋರಿ. 1ನೇ ಕ್ವಶನ್. ಬಿಳಿ ಹುಡುಗನಿಗೆ ಕರು ಟೋಪಿ ನಾನ್ಯಾರು? ತಿಂಡಿಗೆ ಬಿಳಿ ಹುಡುಗನಿಗೆ ಕರಿ ಟೋಪಿ ನಾನ್ಯಾರು? ಕೊಕ್ಕ ಕೊಕ್ಕ ಕೊಕ್ಕದೊಲ ಬೀಜ ನೋ ನಾವೆಲ್ಲ ಉಂಡಾ ಉಂಡು ಮಾತೆರ್ನೆಲ್ಲಡ್ಲುಂಡು ಮಾತೆರ್ನೆಲ್ಲಡ್ಲುಂಡು ಸುಣ್ಣ ಅವು ಬೋಡೆ ನೋ ಇಂಚಿನ ದಿಪ್ಪು ನಾವ ಏನಂಕ ಕಜಿಪು ಮಿನಿ ಪಾಡುವನ ಬಿಳಿ ಹುಡುಗನಿಗೆ ಕರಿ ಟೋಪಿ ನೀರುಳ್ಳಿಯ 10 ತಾರೈ 10 ಬೊಳ್ಳುಳ್ಳಿಯ 10 ತಾರದ ಪೂ 10 ಇಂಚಿನ 10 10 ನಾವು ಕಜಿಪು ಪಾಡುವನ ಇಜ್ಜಿ ಐನೆ ಕಂ ಪನ್ನೆ ಒಂಚೂರು ಪನ್ನೆ ಅಂಚಪುರನ್ ಕ್ಲೂ ಕೊರ್ಪುಜಿ ಏ ಕ್ಲೂ ಕೊರ್ಲೆ ಪ್ಲೀಸ್ ಅವು ಬೋಡೆ ಮಾತಾಡ್ನೆಲ್ಲಗಳ ಬೋಡ ಕ್ಲೂ ಕೊರಿಯತ್ತ ಬೋಡೆ ಅಗತ್ಯವಾದ ಬೋಡೆ ನೋ ಓ ರೈಟ್ ಆನ್ಸರ್ ಬೆಂಕಿ ಕಡ್ಡಿ ಬೆಂಕಿ ಕಡ್ಡಿ ಬೆಂಕಿ ಪೆಟ್ಟಿಗೆ ಅತ್ತು ಬೆಂಕಿ ಕಡ್ಡಿ. ಓಕೆ ಓಕೆ ರೈಟ್. 1ನೇದ ಆನ್ಸರ್ ಕರೆಕ್ಟ್. ಮಾಮಿ ರಡ್ಡು ಕೊರಿಯದ ಆನ್ಸರ್ ಸುಲಭದಕ್ಕೆ ಇಲ್ಲವ. ಪೋನಾಗ ಒಂಜಿ ಪೋದಾಯಿ ಬೊಕ್ಕ ನೋದು ಏರವು ಓಪನ್ ಒಂಜಿ ಪೋದಾಯಿ ಬೊಕ್ಕ ನೂದು ನಾವೆಲ್ಲ ಉಂಡಾ ನಾವೆಲ್ಲ ಉಂಡಾ ನಮ್ಮನೆಲ್ಲಡಿಜ್ಜಿ ಹೋಗಿ ಏನೆಲ್ಲ ನಿಗಲ್ನೆಲ್ಲಡುಂಡು ನಿಗಲಾಡು ಕೈ ಕಂಜಿ 10 ಪೋನಾಗ ಒಂಜೆ ಪೋದಾಯಿ ಬೊಕ್ಕ ನೂದು ನೂದು ಬಂಡ ಅವು ಏತ ಲೆಕ್ಕದ ಅಂತನ ನೂದೊಂದು ಬಂಡ್ರ ಅಪ್ಜಿ ಲೆಕ್ಕದ ಅಂತನ 10 ಬಾರು ಬಾರ 10 ಉಪಯೋಗಿಸೋಣ ಅಪೆಲ್ಲಡ್ ಹೊರ ಹೊರ ಬೋಡ ನಮಗೆ ಆನ್ಸರ್ ಬರ್ಲಿ ಮ್ಯಾಂಗ್ ಕೊರ್ಪಿಚ್ ಆನ್ಸರ್ ಇಕ್ಕಲ ಕೊರ್ರೆಜ್ಜಿ ಇನಿ ಅಕ್ಕ ಎಂಕ್ ಕೋತಿ ಜನ ಪುರ ಪೂರ ವಿವರ್ಸ್ ನಾಗಲು ಪನ್ಪೇರು ಕೊರಡು ನಿನ್ನ ವಿವರ್ಸ್ ನಾಗಲು ಕೊರ್ಪೇರು. ಓಕೆ 10ನೇ ಆನ್ಸರ್ಗಳ ಉತ್ತರ ಗೊತ್ತು ಜತ್ತ. ಪೋನಾಗ ಒಂಜೆ ಪೋದಾಯ ಬೊಕ್ಕ ಲೆಕ್ಕೆಜ್ಜೈಕ್ ಯಾನ್ ನೀರುಂದು 10 ಆಂಡ 10. ಓಕೆ ಆನ್ಸರ್ ಗೊತ್ತು ಜತ್ತ. ಅವೇ ಗೈಸ್ ಪನ್ಲೆ ಪೋನಾಗ ಒಂಜಿ ಪೋದಾಯ ಬೊಕ್ಕ ಲೆಕ್ಕೆಜ್ಜಿ ಯಾನ್ ಏರು ಪೋನ ಗೊಂಜಿ ಪೋದಂದ ಲೆಕ್ಕೆಜ್ಜಿ ಗೈಸ್ ಏನೊಂದು ಮರ್ಯಾದೆ ಪಲ್ಲೆ ಪಲ್ಲೆವ ಗೈಸ್ ಅಂಡ ಏಚನ ಉತ್ತರ ಕೊರ್ಪಿರ ದುಃಖನೆ ಇರ್ಕ ಬಿಳಿ ಕಲ್ಲದ ಮಿತ್ತು ಬೊಲ್ದು ಕಲ್ಲದ ಮಿತ್ತು ಕಪ್ಪು ಕಲ್ಲದ ಮಿತ್ತು ರಂಗೋಲೆ ಯಾನೇರು ಕಣ್ಣು
ಓ ರೈಟ್ ಆನ್ಸರ್. ಬಿಳಿ ಕನ್ನದ ಮಿತ್ತು ಕಪ್ಪು ಕನ್ನದ ಮಿತ್ತು ರಂಗೋಲಿ ಕಣ್ಣು ಕರೆಕ್ಟ್ ಆನ್ಸರ್. 16ನೇದ ಕ್ವಶನ್. ಮಿತ್ತರದು ಪಚ್ಚೆ ಉಲಾಯಿ ಕೆಂಪು ತಿಂದಂಡ ತಂಪು ಯಾನೇರು. ಬಚ್ಚಂಗಾಯ. ಓ ಬಚ್ಚಂಗಾಯಿ ರೈಟ್ ಆನ್ಸರ್. ಅರ್ಜನಲ್ ಆನ್ಸರ್ ಕೊರಿಯರ್. 16ನೇದ ಕ್ವಶನ್ಗೆ ಆನ್ಸರ್ ಕರೆಕ್ಟ್. ಮೇಲ್ಡ್ ಪಚ್ಚೆ ಉಲಾಯಿ ಕೆಂಪು ತಿಂದಂಡ ತಂಪು. ಮಾಮಿ ಮೂಜೆ ಕೂತರು ಗೊತ್ತಿರು. 13ನ ಕ್ವಶನ್. ಮಡ್ಚಿಂಡ ಮೊಗ್ಗು ಬುಡ್ಪಂಡ ಪೂ ಪರಿಮಳ ಇಜ್ಜಿ ವಾಸನೆ ಇಜ್ಜಿ ಯಾನಿಯರು. ಹಾಸಿಗೆ. ನೋ. ನಮ್ಮೆಲ್ಲ ಮಡ್ಚಿಂಡ ಮೊಗ್ಗು ಬುಡ್ಪಂಡ ಪೂ ಕೊಡೆ ಪರಿಮಳ ಇಜ್ಜಿ ವಾಸನೆ ಇಜ್ಜಿ ಯಾನೇರು. ಕೊಡೆನಾ. ಕೋಡೆ. ಓಕೆ ಓಕೆ. 13ನೇ ಕ್ವಶನ್ಗೆ ಕರೆಕ್ಟ್ ಆನ್ಸರ್. 14ನೇದ ಕ್ವಶನ್. ಕಣ್ಣಿಗೆ ತೋಜಿ ಕೈಕ್ ತಿಕ್ಕುಜಿ ಯಾನೇರು. ಕತ್ತಳೆ. 10. ನೀರು. 10. ಸೂರ್ಯ. 10. ಚಂದ್ರ. 10. ಓ ಮಾರ್ರೆ ಕೈಗೆ ತಿಕ್ಕ. ಕಣ್ಣಿಗೆ ತೋಜಿ ಕೈಕ್ ತಿಕ್ಕುಜಿ ಯಾನೇರು. 10. ಇಲ್ಲ ಉಂಡು ಬೋಲು ನಮ್ಮೆಲ್ಲಡೆ ಮಾತರ್ನೆಲ್ಲುಂಡು ಮಾತ ಜಾಗಡ್ಲುಂಡು. ಜಾಗಡಿ ಇಪ್ಪನ ಅವು ಇಪ್ಪನ್ನ ಜಾಗ ಹೆಜ್ಜಿ. ನೀರು. 10. ನೀರು ಮಾತೇನಿಲ್ಲ. ಸೂ. 10. ಹೆಚ್ಚಿನ ಅದಲ್ಲ. ಕಣ್ಣಿಗೆ ತೋಜಿ ಕೈಕ್ ತಿಕ್ಕುಜಿ ಯಾನೇರು. 10. ಏನಾದಿಪ್ಪು ಮಾರ್ರೆ. ಒಂದು 14ನೇದ ಕ್ವಶನ್. ಹೆಂಗ್ ಗೊತ್ತು ಜಿಂದ ಏನಂತ ಇರಗಲ ಗೊತ್ತು ಜಾ ಗೊತ್ತು ಜಿಗರಿಗ ಗೊತ್ತು ಜಾ. ಓಕೆ 14ನೇದ ಕ್ವಶನ್ಗಳ ಆನ್ಸರ್ ಗೊತ್ತು ಜಿಗೆ ಗೈಸ್. ನಿಖಲೆ ಆನ್ಸರ್ ಕೊರ್ಲೆ. ಕಣ್ಣಿಗೆ ತೋಜಿ ಕೈಕ್ ತಿಕ್ಕುಜಿ ಯಾನೇರು. ಆನ್ಸರ್ ನಿಖಲೆ ಕಣ್ಣಿಗೆ ತೋಜಿ ಕೈಕ್ ತಿಕ್ಕುಜಿ ಯಾನೇರು. ಒಂದು ಲಾಸ್ಟ್ದ ಕ್ವಶನ್ 15ನೇ ಕ್ವಶನ್. ಅಪ್ಪ ಪಂಡ ಜೋಡಿಂಡು ಅವ್ವ ಪಂಡ ಜೋಡಿಜಿ. ಅಪ್ಪ ಪಂಡ ಜೋಡಿಂಡು ಅವ್ವ ಪಂಡ ಜೋಡಿಜಿ ಯಾನೇರು. ಚಪ್ಪಲ್. 10. ಅವಂದಿ ಎಂಚರು ಗೊತ್ತುಂಡೆ. ಅಪ್ಪ ಪಂಡ ಜೋಡಿಂಡು ಅಮ್ಮ ಪಂಡ ಅವ್ವ ಪಂಡ ಜೋಡಿಜಿ. ಅವ ಮುಲ್ಲುದುಂಡದು ನಾಚಿ ಮುಲ್ಲ. 10. ಇಲ್ಲ ಉಂಡಾ ಅವು ಮಾತೆರಡಲ್ಲ ಉಂಡು. ಅಪ್ಪ ಪಂಡ ಜೋಡಿಂಡು ಅವ್ವ ಪಂಡ ಜೋಡಿಜಿ. ಮಾರೆ ಯಾನ್ ಉಪಯೋಗಿಸವೇನಾ ಮಾತೆಲ್ಲ ಉಪಯೋಗಿಸಬೇರು ಬೋಡೆ ಮಾತ್ರೆಗಳ. ಅಯ್ಯೋ ದೇವ ಹೆಂಚಿನ ದಿಕ್ ಮಾರೆ. ಕೊಡೆ. 10. ಅದಿಪ್ಪು ಟರ್ಪಲ್. 10. ಮೂಗ. 10. ಕೈ. 10. 10. ಜೋಡಿಸವನು ಹೆಂಚಿನ ಮಾರೆ. ಸೂಜಿ. 10. ನೂಲು. 10. ದದಪ್ಪು ದದಂದೆ ತಿಂಕ ಒಂದು ಚಿಂಗ್ ಮಂಡೆಗೆ ಹೆಂಚಿನ ದಿಪ್ಪು ಇಸ್ತ್ರಿ ಬಟ್ಟಿಗೆನಾ. 10. ಕುಂಟು ಮಾಡ ನಾವು ತಿಪ್ಪಾರಿ. 10. ನಮ್ಮೆಲ್ಲ ಉಂಡು. ಅಪ್ಪ ಪಂಡ ಜೋಡಿಂಡು ಅವ್ವ ಪಂಡ ಜೋಡಿಜಿ ಯಾನು ಏರು. ಗೊತ್ತು ಜಾ. ಐಕ್ಲ ನಿನ್ನ ವ್ಯೂವರ್ಸ್ ಆನ್ಸರ್ ಕೊರ್ಪೇರು. ಅಕ್ಕನಕ್ಲೆ ಅಣ್ಣನಕ್ಲೆ ಆನ್ಸರ್ ಕೊರ್ಲೆ ನಿಕ್ ಎಂಕಲು ಆರು ಕೆಲವೊಂದ್ಸತಿ ಸುಲಭದ ಕೇಂದ್ರ ನಿಕ್ ಆನ್ಸರ್ ಕೊರಿಯ ಕಷ್ಟದ ನಿಕ್ ಆನ್ಸರ್ ಗೊತ್ತುಜಿ ಪಂಡ ಒಗಟು ಎಂಚಾಂಡ್ ಕಮೆಂಟ್ ತೆರಿಪಲೆ ನಿಕ್ ಇಷ್ಟ ಆಯ್ಜನಲ್ಲ ಕಮೆಂಟ್ ತೆರಿಪಲೆದ ಮುಖ ಒಗಟು ಪಣ್ಣಿ ಇದಾಯ್ ಪಂಡ ಎಂಕ್ಲೆಲ್ಲ ಒಂಜಿ ನೆನಪ ಇಲ್ಲಕ ಅಪ್ಪುಂಡು ಅಂಚದು. 15 ಕ್ವಶನ್ ಕೇಂಡೆ ಏತೆಕ್ ಆನ್ಸರ್ ಕೊರಿಯಾ. ಒಂಜಿ 2 ಮೂಜೆಕ್ಕದಾನ ಕೊರಿಯಾ. 2 ಮೂಜೆ ಕತ್ತಿ ಇರೇನ 4 ಕೊರ್ದಿ 4 ಒಂಜಿ 5 ಆಜಿ ಕೊರ್ದಿಪ್ಪೊಡು ಮೂಜಿ ಮಾಮಿ ಕೊಡ್ತೇರು. ಮೂಜಿ ಈರು ಇಂಕ ಬರೆದಿ ಒಂದು ಬರ್ನಾತಿಯ ಒಂಜಿ ಆಜಿ ಕೊಡ್ತೇಂದು ಇಂಕ ನೆನಪರು ಬರೆದಿಂಡ ಏನ್ ಕಂಡದು ಓದ್ಬಾ. ಈ ಪಬ್ಲಿಕ್ ಡಿಪ್ನತ ಪನ್ಪುಜೆರೆ ರೇಗಲ ಒಂಚಿತ್ನ ಸಬ್ಜೆಕ್ಟ್ ಎಲ್ಲ ಕ್ವಶನ್ ಕೇರ್ನೆರ್ಲ ಪನ್ಪೇರ ಅಂಚ ಅತ್ತಿಯೇ ಯಾನಂಜಿ ಪನ್ನಿ ಪಾತೆರ್ ಬನ್ನ ಯಾನಂಜಿ ಪನ್ನಿ ಮಾರೆ ಈರಾಯ್ಕೆ ಬೆಚ್ಚ ಹೊರ್ಜಿ ಬೆಚ್ಚ ಏನಿ ಪಾತೆರ್ ಬಕ್ಕೆಲ್ಲ ಎಂಚಿನ ಅಂದೆ ಎಂಚಿ
ಅಂಚಿ ಯಾನ್ ಬನ್ನಿ ಇರೆಗ್ ಅರ್ಥ ಆಡಾ ಪಾತೆರ್ನ ಕರೆಕ್ಟ್ ಪಾತೆರ ಅರ್ಥ ಆಪುಂಡು ಯಾನ್ ತುಯ್ಯಂಡ ಅವು ಬುಡ್ದು ಇರ್ ಬೇತೆನೆ ಒಗ್ಗಟ್ಟು ಕೂಡ ತಯಾರು ಮಲ್ತದು ಇಂಕೇನು ಅರು ಅಂಚೆ ಪನ್ನಿ ನಾರ್ತೋಡು ಪನ್ನಿ ಅಂಚೂರೆ ಪಾತೆರ್ನ ಫಾಸ್ಟ್ ಆಯ್ತಾ ಇರೆಗ್ ಅಂದಾಜಾಯ್ಜಿ ಅಂಚದು ಓಕೆ ಎಂಡು ಮಲ್ಪ ಗತ್ತ ಎಂಡು ಮಲ್ಪಗ ಬೊಕ್ಕ ಲೈಕ್ ಮಲ್ಪ್ಲೆ ಒಗ್ಗಟ್ಟು ಇಷ್ಟ ಅಂಡ ಬೊಕ್ಕರೆಗ್ಲ ಶೇರ್ ಮಲ್ಪ್ಲೆ ಬೊಕ್ಕರೆಗ್ಲ ಗೊತ್ತಾಪುಂಡು ಒಗ್ಗಟ್ಟು ತೆರಿಯಲ್ಲ ಕಾಪುಂಡು ಸಬ್ಸ್ಕ್ರೈಬ್ ಮಲ್ಪ ನಂಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪೆ ಗೈಸ್ ನಿಮ್ಮ ಸಪೋರ್ಟ್ ಬೋಡು ಸಪೋರ್ಟ್ ಇತ್ತಂಡ ಎಡ್ಡೆ ವಿಡಿಯೋ ಮಲ್ಪರ್ಲಿಂಕ್ಲೆ ಮಸ್ತ್ ಖುಷಿ ಆಪುಂಡು ಅರೆ ನನ್ನ ಹಸ್ಬೆಂಡ್ ಒಯ್ತಂಬ ಬರ್ತದ ವಿಡಿಯೋಗು ಲೆತಂಬರ್ರ ಆಪುಂಡು ಓಕೆ ಬಾಯ್ ಮಾತ್ರೆ ಬಾಯ್ ಮಾತ್ರ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಗೈಸ್